Hello but family guys, good evening mathirigla inta vlog daily routine vlog. So engala San Baba na second day school ini play school. San Baba idu kulde irthe. Seat belt baritu bari gottadu ningle seat belt bra paadare. Oh sanugu ni chappal paadtine ijji amma. Unda iduda one spare di duppan gaadi de. Ancha. Ana ira school ancha apudu. jar bandindu baka ಖುಷಿ apudate. ಅಂದೆಂಗಲ ಸಂಭವ ಬಾರಿ ಖುಷಿ ಇದನ್ನ ವರ್ಮ ಗಂಟೆ ಕರಿ ಉಂಡಾರ ಲಕ್ಕನಾಗ ಇತ್ತೆ ಎಡಮಾರೇಕ್ ಲಕ್ಕಾವೆ ಸಮಿ ಲಕ್ಕದ ಜಾರ್ಬಂಡಿ ಕೊಬ್ಬರಿ ಉಂಡ ತಮನ ತಿರುಕ್ಕಲಕೊಂಡ್ವಿ ಖುಷಿ ಆಗ್ಬಿಡ ಆತರೆಗೆ ಅಂಚ ಕಪ್ಪೋಯ್ ಇನ್ನಿಲ್ಲ ಒಂಚೂರು ಕ್ಲಿಪ್ಪಿಂಗ್ ತೆಪ್ಪ ಅಲ್ಪದ ಸಾನ್ಮಿ ಎಂಚಪ್ರ ಕೊಪ್ಪು ಬಂದು ಸರಿ ಇನ್ನಿತ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ತು ಮುನಿಕುಲ್ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಾಡ್ತಲ್ಲ ಅಂಚಿನ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಸೊ ಈತನ್ ಬಂದೊಂದು ಇಂಥ ಬ್ಲಾಗ್ ಅನ್ನೋದು ಸ್ಟಾರ್ಟ್ ಮಾಡ್ಕೊಡೆ ಇತ್ತ ನಿಕ್ಲೆಗೆ ಯಾನ್ ಸಾನ್ವಿನ ಮಾರ್ನಿಂಗ್ ರೂಟೀನ್ ಮೂಲ ತೋಚ್ಕೊಂಡಲ್ಲ ಇನಿ ಸಾನ್ವಿಗೆ ಕಾಂಡೆ ಯಾನ್ ಸಾಂಬ್ರ ಬಳ್ಳಿದ ಕಷಾಯನ ಕೊಡ್ತೆ ಅಂಚನೆ ಮೂಜಿ ಚಿನ್ನದ ಮಾತ್ರೆ ನಿತ್ತ ಕೊರ್ಪೆ ಸಾನ್ವಿಗೆ ಚಿನ್ನದ ಮಾತ್ರೆ ಯಾರು ಅಗ್ಗಿವೇರು ಅಂಚನೆ ಮರ್ದಿನೆಲ್ಲ ಪರ್ತು ಬಿಟ್ಪೇರು ಸೊ ಮಾತ್ರ ಐಕ್ ಪಾಡೊಂದು ಇಚ್ಚಿ ಯಾರ ಅಗ್ಗಿದ ತಿನ್ಪೇರು ಗಜಂಗಲ್ಲ ಸಾನ್ ಬಾಬಾ ಮರ್ದು ಚಿನ್ನದ ಮಾತ್ರೆ ಪ್ರತಿಯೊಂದು ಇದ್ದಿರ್ತಿಲ್ಲ ಇತ್ತೆ ಸ್ಪೆಷಲ್ ದಾದನ ಮಲ್ದೇರ್ಗೆ ಅದಾದ ಸ್ಪೆಷಲ್ ಮಲ್ದಾರ್ ಸಾನ್ವಿ ಅದಾದೊಂದು ಕಜಿಪ್ ಮಲ್ತೀನಿ ತುಲೆಂಗಲ್ಲ ಸಾನ್ ಬಾಬಾ ಪಲಾವ್ ಮಲ್ದೇರು ಅದ ಸಾನ್ವಿ ಇರಾಗ ಇಷ್ಟನೇ ಪಲಾವ್ ಅಂದೆ ಗೈಸ್ ನಾಕಲ್ಲ ಬಲೆ ಪನ್ನಿ ತಿನ್ರೆ ತಿನ್ನೆ ಬೇಗ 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 ತಿನ್ನಿ ಹಿಂದೆ ಬಾಬು ಕರ್ಪುನ್ ನಿಕ್ಲೇಗ ತಿನ್ಕನಾ ಜೈ ಎಸ್ ಸಾನಿನ ಸ್ಕೂಲ್ ತುಲೆ ಅಂದ್ವಿ ಸೊ ಆಯ್ತು ಒಲ ಐಪೊಂಡ ಒಂದು ಪ್ಲೇ ಸ್ಕೂಲ್ ಇಂಗಳ ಸಾನ್ ಬಾಬಾ ಖುಷಿ ತುಲೆ ಖುಷಿ ಅದು ಸಾನ ಖುಷಿ ಅದೇ ಸ್ಕೂಲ್ ಬರ್ಮೇಲೆ ಭಾರಿ ಖುಷಿ ಬಾಬಾ ಅದೇ ಮಗ ಪಯ್ಯಾ ಪೈ ಸೌಂಡ್ ಏನು ನೋಡದೆ ಪೈ ಹಗ್ ಮಾಡ್ಲಿ 2 ಜನ ವಾವ್ ಸೂಪರ್ ವೆರಿ ಗುಡ್ ವೆರಿ ಗುಡ್ ರೆಡಿ ಇಚಿ ಇದೆ ವಾಚ್ ಬೇರೆ ಬರಜಿ ಮಮ್ಮಿ ಉಳ್ಳೆ ಇಂಚ wheels on the bus so round and round ಇನಿ ನಿಗಲೆಗೆ ನಮ್ಮ ಮಾಮ್ಸ್ ಕಿಚನ್ ಮಲ್ಪನಂಚಿನ ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ಎಂಚ ಮಲ್ಪೊಲಿ ಪ್ರಿಪೇರ್ ಮನ್ಪೊಲಿ ಪಂತೋಷ್ ಪಾವೆ ಒಂದು ತುಲೆ ಪೌಡರ್ ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ರಿಲೇಟೆಡ್ ಟು ಹಾರ್ಲಿಕ್ಸ್ ಒಂದೇನು ಒಂಜಿ ಕಾಲ್ ಲೋಟೆ ಪೇರಿಗೆ ಏನು ಪಾಡ್ದು ಮಿಕ್ಸ್ ಮಾತೊಂದಿಲ್ಲ ಒಂಜಿ ಚಮಚದಾತ ಸೊ ನಿಕ್ಲೆಗೆ ಜಾಸ್ತಿ ಪೇರ್ ಬೋರ್ಡು ಜಾಸ್ತಿ ಪೇರು ಒಂಜಿ ಚಮಚ ಯಾವ ಉಂಡು ಫ್ಲೇವರ್ ಬರ್ರಲ್ಲ ನಿಕ್ಲೆಗೆ ನೋ ಪ್ರಾಬ್ಲಮ್ ಜಾಸ್ತಿ ಆ್ಯಡ್ ಮಾಡ್ಕೊಡೊಂದು ಇಜ್ಜಿ ಮುಲು ಏನೈತೆ ಸಾನ್ವಿಗೆ ಕೊರೊಂದಿಲ್ಲ ತುಲೆ ಸಾನ್ವಿಗೆ ಏನು ವೀಕ್ಲಿ ಮೂಜಿ ಸತಿ ಕೊರ್ಪೆ ಡೈಲಿ ಕೊರ್ದಿಲ್ಲ ಬೋರಾರೆ ಬೆಲ್ಲೇಕೋಸ್ಕರ ವೀಕ್ಲಿ ಮೂಜಿ ಸತಿ ನಿಕ್ಲೆಗೆ ಈ ಪ್ರಾಡಕ್ಟ್ ಬೋಡಿತ್ತಂಡ ಸ್ಕ್ರೀನ್ ಬರೋದು ಪುನಃ ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪ್ಲೇ ಬೈ ಮನ್ಪ್ಲೇ 2 ವರ್ಷದ ಮಿತ್ತ ಜೋಕ್ಲೆ ಕೊರ್ಪಿನಂಚಿನ ಮ್ಯಾಜಿಕ್ ಮಿಕ್ಸ್ ಸಾನ್ವಿನ್ಲೆ ತೊಂಬರ್ರೆ ಪೋಂದಿಲ್ಲ ಸೊ 12 o'clock ಬಸ್ ಬರ್ಕೊಂಡೆ ಅಂಚದ ಇಪ್ಪೋಪಿನ್ ಪಿರ ಬನ್ನ ರಾಜರ್ ತಿಕ್ಕು ಏರ್ ಬಂತೇರು ಸೊ ಪೋಯಿ ಸನ್ವಿ ಹಾಯ್ ಆಂಡೆ ಗೊಬ್ಬದ ಆಂಡೆ ಈ ಕೋಡಿ ಬೋರ್ಡ್ ಉಡ್ ಬರೋ ಅಂತಾರತ್ತೆ ಬೋರ್ಡ್ ಉಡ್ ಬರೀಲಿ ಹಾಂ ಎಂಚಿನಯ್ಯ ಬಲೆ ಬರಲಿ ಸಾನು ಚಾಕೊಂಡು ಹಾಂ ಬರಲಿ ನಮ್ಮನ್ನ ಸಾನ್ ಬಾಬಾ ಏತ್ ಕಲ್ತದಲ್ತಕ್ಕ ವಾವ್ ಸೂಪರ್ ಯಾ ತುಲೆ ಎಂಗನ ಸಾನ್ ಬಾಬಾನ ಸ್ಟ್ಯಾಂಡಿಂಗ್ ಲೈನ್ ತುಲೆ ಎಸ್ ಗುಡ್ ಗರ್ಲ್ ಏರ್ ಕಲ್ಪಾಯಿನಿ ರೇ ಗಾವು ಸನ್ವಿ ಏರ್ ಕಲ್ಪಾಯಿನಿ ಟ್ವಿನ್ ಸನ್ವಿ ಏರ್ ಕಲ್ಪಾಯಿನಿ ರೇ ಸ್ಟ್ಯಾಂಡಿಂಗ್ ಲೈನ್ ಏರ್ ಕಲ್ಪಾಯಿನಿ ಗೀಚಿನೆ ಇರೇಗ ಸ್ಟ್ಯಾಂಡಿಂಗ್ ಲೈನ್ ಏರ್ ಕಲ್ಪಾಯಿನಿ ಸನ್ವಿ ಏರಾರು 6 ಬಂಡೆ ಇರವು ಟೀಚರ್ ಅಂದ ಟೀಚರ್ ಏನಿ ಮೋಕೆ ಮಲ್ಪೇರೆ ಅಂದೆ ಮಸ್ತ್ ಮೋಕೆ ಅನ್ಪೇರೆ ಅಮ್ಮನೇನು ಜೊತೆ ಇತ್ತೆ ಗುಡ್ ಬಲ್ಲಿ ಬಂಜಾಯ ಪುಂಡು ಬ್ಯಾಡ್
ಆ್ಯಂಡ್ ಗೈಸ್ ಹೆಂಗಲ್ಲ ಸಾನ್ ಬಾಬದ ಸ್ಕೂಲ್ ಆಂಡಿ ಆಯ್ತಾ ಸೊ ತುಯ್ಯಾರು ನಿಕಲು ಒಂದು 2 ದಿನ ಟ್ಯಾರು ಸ್ಟ್ಯಾಂಡಿಂಗ್ ಲೈನ್ ಪೂರ ಕಲ್ತೊಂದುಲ್ಲೇರು ಸೊ ನಾನೊಂದು ದಿನ ನಿಕಲ್ಗೆ ಏನು ತರ್ತಲೆ ಫುಲ್ ಡೀಟೇಲ್ಸ್ ಕೊಡ್ಪೆ ನಿಕ್ಲಿಗೆ ಮೇಡಮ್ ಡನೆ ಪೂರ ಪಾತಿರ್ಪಾವೆ ನಾನೊಂದು ದಿನ ಫುಲ್ ಡೀಟೇಲ್ಸ್ ಬರ್ಕೊಂಡು ಓಕೆ ಅದನ್ನ ವೆಯ್ಟ್ ಮಾಡ್ಲಿ ಪಯ್ಯೆ ಪಯ್ಯತೆ ರಾಜರಿನ ಒಂಚೂರು ಬಂದಾಗ ಲೇಟ್ ಹಾಕೊಂಡು ಸೊ ಅದಕ್ಕೋಸ್ಕರ ಸಾನಿನ ಅಜರ್ ನಡಿಲೆ ತಂದ್ಕೊಂಡಲ್ಲ ನಾನು ಅಜರ್ನ ಆಫೀಸ್ ಬರ್ತಂತಲ್ಲ ಮುಡಿ ಇಸ್ಕೊಂಬಿಡು ಪುನಾರು ಸೊ ಒಂದು ಆಫೀಸ್ ಹಾಕಲ್ಲ ಪೊಯ್ ಉಲೇ ಪೊಯ್ ಬತ್ತೀರಿ ಸಾನ ಪೊಯ್ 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 ಪನ್ಪೇರೆ ನಾ ಸಾನ್ ಬಾಬಾ ಪೊಯ್ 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 ಅಜ್ಜ ಬರ್ಚಾ ಅಜ್ಜ ಬರ್ಪಿನ ಬರ್ಚಾ ಸಾನ್ ಬಾಬಾದ ಗಿರಿಗಿರಿಗೆ ಅಜ್ಜರು ಬೇಗ ಬಿದ್ದಾಗೀರು ಆಯ್ತಾ ಸಾನು ಬರ್ಚೆ ಅಜ್ಜ ಬರ್ಚೆ ಗೈಸ್ ಬತ್ತ ಎಂಕುಲು ಇಲ್ಲಾಗ ಎಂಕಲ್ ಬತ್ತದು ಎಂಕಲ್ನ ಬೇಲತ್ತಲೆ ಮೇಡಮ್ನ ಮೇಡಮ್ ಮೂರು ಪಪ್ಪರ ಪಕ್ಕಿಲ್ ಬುರ ಅಂಚಾದಿತ್ತು ಒಂದು ಅಡಿ ಪಾಡೊಂದುಲ್ಲೇರು ಹೆಡ್ ಮೇಡಮ್ ಕುಂಟು ಪೂರ ಬುಡ್ಪಾದಿತ್ತೇರ್ತುಲಿ ಸೋಕದೊಂಜಿ ದೊಂಬು ಕಾಯ್ದಂಡು ಆಂಡ ಪಿರ ಮೋಡ ಮೂಡ್ದು ಅದೇ ಒಂದು ಕುಂಟು ನಮ್ಮರ ದೊಂಬತ್ತು ಒಂದು ಪಕ್ಕಿ ಉಂಡು ಅಂಚಿಟ್ ಪೂರ ಪಕ್ಕಿಲ್ ಬೈದತ್ತಲಿ ಚುಂಚಿ ಚಿಂಚಿ ಚಿಂಚಿ ಎಂಚ ಅನ್ಬಿನಿ ಚುಂಚಿ ಚಿಂಚಿ ಚಿಂಚಿ ಕುನೋಜಿ ಓಲು ಕುನೋಜಿ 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 ಕೆಂಪುದಾನಾ ಓ ಕೆಂಪುದ ಪಕ್ಕಿ ಓಯ್ ಓಲು ಓಲು ಕಕ್ಕೆ ಕುಲ್ದು ನಂಜಿತುಲೆ ಕಕ್ಕೆನಾ ಕಪ್ಪುಲ ತುಲೆ ದಾದನ ಒಂಜಿ ಕುಲ್ದು ಪಕ್ಕಿ ಒಂದು ದಾದನ ಪಕ್ಕಿ ಒಂಜಿ ಬೇತ ಪಕ್ಕಿ ಪೋಣು ಓ ಸಾನು ರೋಜಿ ನಾವಲ್ಲಿಯಾ ಆತಿ ಅಲ್ಲಿಯ ಪಕ್ಕಿ ಅತ್ತೆ ಮಗ ಐಕ್ ಲೆಪ್ಲೆ ಲೆಪ್ಲೆ ಆಂಪುನ್ಲೆ ಬನ್ನಿ ಆಮುಂದೆ ಬಾ ತೋತುಜಾ ಶೇ ಏನಂತ ಈರ್ನ ಬೊಬ್ಬೆಗೆ ಆರು ಪೋಯರ್ ಪಕ್ಕಿಲ್ ಪೂರ ಪೋಯ ಓಲು ಮಸ್ತ್ ಪಕ್ಕಿಲ್ಲ ಚೀನ್ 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 ಎಂಚ ಎಂಚ ಸಾನ ಮಿತ್ತಿಡುಂಡಲೆ ಮಿತ್ತಿಡಲೆ అంటే యాన్ కొను రోయిత్ పాపా నట్ యాన్ ಹೋಯ್ತೆ ಕೊನು शुक्लरं वरदं विष्णुं शिशुवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये गजमुखने गणपतिगे निनगे वन्दने गजमुखने गणपतिगे निनगे ನಂಬಿದವರ ಬಾಳಿನ ಕಲ್ಪತರನೆ ನಂಬಿದವರ ಬಾಳಿನ ಕಲ್ಪತರನೆ ಭಾದ್ರಪದ ಶುಕ್ಲದ ಚೌತಿಯಂದಾನೆ ಮನೆ ಮನೆ ಗೋದೆ ಮಾಡಿ ಹೊರಸಿಯಂದ ಭಾದ್ರಪದ ಶುಕ್ಲದ ಚೌತಿಯಂದಾನೆ ಮನೆ ಮನೆ ಗೋದೆ ಮಾಡಿ ಹೊರಸಿಯಂದ ಗಜಮುಖನೆ ಗಣಪತಿಗೆ ನನಗೆ ವಂದನೆ ನಂಬಿದವರ ಬಾಳಿನ ಕಲ್ಪತರನೆ ಭಜನೆ ಹಿಡಿರ್ನಾ ಹೆಂಗೆ ಇವಾಗ ವಾರ ದೊಡ್ಡ ಕೊಂಬರ್ಪಿನ ಭಜನೆ ಹಿಡ್ದು ಪೋಲಿ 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 ಅಂಚು ಭಜನೆ ಅಂತಲೇ ಪೋಲಿ ದೊಡ್ಡನಲ್ಲೇ ತಂಪೋಲಿ ಭಜನೆ ಅನ್ಬಾರ ದೊಡ್ಡನಲ್ಲೇ ತಂಪೋಲಿ ಭಜನೆ ಅನ್ಬಾರ ಹಾಂ ದೊಡ್ಡನಲ್ಲೇ ತಾಳಿ ದೊಡ್ಡನ ಭಜನೆ ಅನ್ಬಾರ ಅಯ್ಯೋ ಕ್ಯಾಂಡಲ್ ತೆಗೆದು ಪೋಂಡತೆ ಏನು ಮಾಡ್ಬಿಡುತ್ತೆ ತುಯ್ಯರತೆ ಎಂಕಲ್ಲ ಸಾನ್ ಬಾಬಾ ಭಜನೆ ಮಂತನ ಪರ ಏತ ಪೋಕರಿ ಮಲ್ಪೇರು ಒಂಜಿ ಕಡೆಟ್ ಕುಲ್ನೈಟೆ ಕುಲ್ಲಿಜೇರು ಇತ್ತೆಲ್ಲ ಒಂಜಿ ಕಾಮಿಡಿ ಯಾವೊಂದುಂಡು ತುಲೆ ಯಾರನ್ನ ಡ್ಯಾನ್ಸ್ ಲಾಪುಂಡಿತ್ತೆ ತುಲೆ ನಮ್ಮ ಸಾನ್ವಿನ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಯಾರನ್ನ ಕಾಮಿಡಿ ಪೂರ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಐನಾತ್ ಜನಕ್ಕೆ ಶೇರ್ ಮನ್ಪ್ಲೆ ಈತನ್ ಪನ್ನೊಂದು ಇಂಥ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಗೆ ಅಷ್ಟೇ ಟ್ಯೂನ್ ಟಾಟಾ ಬಾಯ್